ಅಂಚನೆ ಸಾಕ್ಷಿತ್ ಪನ್ಪುನರೆಗೆ ಪೂರ್ವಿಕಡ ಹಾಯ್ ಪನ್ಪಾಲೆ ಪಂದಿತ್ತೇರು ಅಂಚ ಮೂಲು ಪಮ್ಮಿಯತ್ತಿಗೆ ಟಿಕ್ಕಾಗ ಆಸೆ ಪಡೊಂದುಲ್ಲೇರು ಸೈಡ್ ಅಂತ ಆಂಡ ಮೂಲು ಜಿಂಜದೊಟ್ಟಿಗೆ ಅವಳು ಜಿಂಜ ಪೋಂದುಂಡಲ್ಲ ಬಾಯಿಗೆ ಈ ಬನ್ನಿ ಈ ಬನ್ಮೆ ಏನಲ್ಲ ಕಡೆ ಬನ್ನಿ ವೆಲ್ಕಮ್ ಟು BK Creation YouTube channel. ವೆಲ್ಕಮ್ ಟು BK Creation YouTube channel. ಇನಿ ಎಂಕಲ ಮೂಲು ಟಿಕ್ಕಾ ಪಾರ್ಟಿ ರೆಡಿ ಆವೊಂದುಂಡು ಟಿಕ್ಕಾ ಅಂಚ ಎಂಕಲ ಅಭಿವೈದೆ ಅಂಚನೆ ಕುಶಾಲುಲ್ಲೆ ಬೊಕ ನಾಗೇಶ್ ಅನ್ನೆ ಫ್ಯಾಮಿಲಿ ಮಾತ ವೈದ್ಯರು ಬೊಕ ಮೂಲ ಎಂಕಲ ಫ್ಯಾಮಿಲಿ ಮಾತೊಂಡು ಆಂಡ ಇನಿ ಚೈತ್ರ ಇಜ್ಜಲ್ಲ ಚೈತ್ರ ಅಪ್ಪೆಲ್ಲ ಹೊತ್ತಲ್ಲ ಅಂಚೆ ಮೂಲ ಅಭಿ ಇಲ್ಲ ಅಭಿ ಒಂಜಿ ಅಭಿನ ಫುಲ್ಲು ಫ್ಯಾನ್ಸ್ ನಾಗಲು ಮಾತಲ್ಲರಿಗೆ ಅಭಿನ ಪುಣ್ಯ ಕೊಟ್ಟಿದ್ದ ಫ್ಯಾನ್ಸ್ ನಾಗಲು ಮಾತಲ್ಲ ಅಭಿ ಭಾರಿ ಟ್ಯಾಲೆಂಟೆಡ್ ಎಂಚ ಕರಾಟೆಡ್ ಮಾತಿತ್ತಿ ಕರಾಟೆಡ್ ಇಂಜ ಬೆಲ್ಟ್ ಜಿಮ್ನಾಸ್ಟಿಕ್ ಬೇಲಿ ಮೂಲು ಜೋಲೋ ಚಿಪ್ಸ್ ದೇ ಆನೆ ಬರಬಂಡ ಒಂಜಿ ಜೋಲೋ ಚಿಪ್ಸ್ ಹಿಂಗೆ ದೆತ್ತು ಕೊರ್ತಿಜಿ ದಾಲದ ಎತ್ತು ಕೊರ್ತಿಜಿ ಕೂಡ ಮುಂಚಿದ ಬಡಿತ ಚಾಲೆಂಜ್ ಮನ್ಪಡಿಗೆ ರೈತ ವೀಡಿಯೋ ಅಂತಿದೆ ದಾಂಡ ರೈತ ತೂನಾಗ ಮಾತಾಗ್ಲ ತೆಲಿ ಪೇರು ಬಂದು ಅಂಚದಾರ ವೀಡಿಯೋ ಅಂತಿದೆ ಮೂಲೆಂಗಲ್ನ ಪೂರಿಕುಲ್ಲೆ ಕಮಾನ್ ಪೂರಿಕ್ ಆಯ್ ಮನ್ಬಳೆ ಎಂಗಲ್ನ ಪೂರಿಕುಲ್ಲೆ ಟಿಕ್ಕ ಪಾರ್ಟಿಗೆ ರೆಡಿ ಆದುಲ್ಲೆ ಮೂಲ ಕಾತೊಂದುಲ್ಲೆ ಮಾತ್ರ ಯಾಪ ಟಿಕ್ಕ ರೆಡಿ ಆವಣೊಂದು ಮಾಡ್ರಿ ಮೇರೆಗೆ ಮುಂಚೆದ ಬಾಡಿ ಟಿಕ್ಕ ಕೊಡ್ಪು ನಿಮ್ಮ ಮೇರೆಗೆ ಮುಂಚೆದ ಬಾಡಿ ಪಾರ್ ಪೂರ ದಾಯಕ್ ಎಂಕ್ ಬರ್ಚಿ ನಿನ್ನ ಜೋಳ ಚಿಪ್ಸ್ ಎಲ್ಲ ಬರ್ಚಿ ಓಲ ಬರ್ಚಿ ಮೂಲು ಟಿಕ್ಕ ರೆಡಿ ಆವೊಂದುಂಡು ಮಾತ ಸೇರಿದು ಅದು ಮಂತೊಂದು ಗೊತ್ತಾವನಿಚ್ಚಿ ಮೂಲು ಟಿಕ್ಕದ ಮೇಯ್ನ್ ಜನ ಮೂಲುಂಟು ಲಾಸ್ಟ್ ಟೈಮ್ ಮಂಜಿಲ ಕಾದನು ಟಿಕ್ಕ ಈ ಸರ್ತಿ ಎಂಚ ತೂಕ ಕರೆಂಚ ದೀಪೇರ ಎಂಚ ಬಿಯ್ಯೊಂದುಂಡು ಕೊಂಚ ಮಧ್ಯಾಹ್ನ ಶುರು ಮಾಡ್ತೇವೆ ದೀಪೇರೆ ಜಿ ತೋಚಿನ ಚಿದಲ್ಲ ದಾನು ಇಲ್ಲೇ ದಾನು ಕತ್ತೇರಿ ಬತ್ತೊಂದು ದಾದನ ಮಂತೊಂದುಲ್ಲೆ ಜಿಂಜಾರುಂಡು ತೋಜಿ ಮೇ ಲೈಟ್ ಮಾಡ್ಕೊಂಡು ಅಂಚ ಬಾರಿ ಒಂಜಿ ಗೌಜಿಗೆ ಟಿಕ್ಕ ಪಾರ್ಟಿ ರೆಡಿ ಆವೊಂದುಂಡು ಟಿಕ್ಕ ಮಲೆಪುರಿಕ್ ನಮ್ಮ BK ಮೇನ್ ಜನ ಇದು ಗೊತ್ತಿಲ್ಲ BK ಮೇನ್ ಜನ ವೀಡಿಯೋ ಕೂಡ ಪೂರಿ ಕೊಟ್ಬಿಡ ವೀಡಿಯೋ ಮತ್ತೆ ವೀಡ್ನೆಟ್ ಅಂತಂದಿತ್ತು ನಿಮ್ಮೇನೆ ಅಂದು ಅನ್ನಲಕ ಅಂದು ಈ ಫಂಡ್ ಅರ್ಥನೇ ಅವನದು ಅದು 1.5 ಅಂದು ಇಮ್ಮೇನು ಅಂತ ಅದಿತ್ತು ಇಮ್ಮೇನು ಖಾಲಿ ಆರು ಪಾತೆ ರೋನ್ ಮಾತ್ರ ಇತ್ತು ಬಾಕಿದ ಮಾತ್ರ ವೀಡಿಯೋ ಇಮ್ಮೇನೆ ಮಾಡ್ತೀನಿ ಓಹೋ ಮೂಲ ಅಭಿಷೇಕ್ ಬಚ್ಚನ್ ಅಭಿಷೇಕ್ ಭಯಂಕರ ಸಾಲೆಡ್ ಮಾತ ಭಯಂಕರ ಫೇಮಸ್ ಆರು ಅರ್ನ ಬಿರೋಡ್ ಮಾತ ಏತ್ತು ಪೊಡ್ನಲ್ ತಿರ್ಗು ಅಂದ್ರೆ ಅಂದ ಐಟೆ ನಿನ್ನೆ ತುಂಡು ಲಕ ಮಗ್ಗ ಮಿಸ್ಟರ್ DSLR ನಮ್ಮ ಟಿಕ್ಕದ ಮೇಕರ್ ಪೂರ ತೋಲಕ್ಕ ಒಂದೊಳ್ಳೆ ಆಂಡ ಟಿಕ್ಕ ಏತಾಂಡಿ ಸುರಾಯಿನ ಆತ ಓಹೋ ಓಲಲ್ ಚೈತ್ರ ಚೈತ್ರ ಮೂಲೆ ಇಚ್ಚಾಲೆ ಅಪ್ಪೆಲ್ಲಾಡಲ್ಲ ಅಪ್ಪೆಲ್ಲಾಡ್ಕೊಳು ಒಂದು ಮೂಲ ಟಿಕ್ಕ ತೂದ ಆಸೆ ಅದು ದಾಲ ಬಲ್ಲೆ ಅಲೆಗೆ ಆತಂಡು ಆ ಪನ್ ಪೂಜಾಲ ಮನಸ್ಸುರುಂಡು ಮನಸ್ಸು ದಿಯರಲ್ಲಿ ಪನೋಡು
ಅಂದೆ ಪೊಚ್ಚನಿಕ್ಕೆ ಇಂದು ಎಂಕಲ್ನ ಟಿಕ್ಕ ಪಾರ್ಟಿ ಕೊಂಜಿ ರೀಸನ್ಲುಂಟು ಎಲ್ಲ ನಮ್ಮ ಕುವೈಟ್ದಾರ್ ಪೋಪಿ ಸೀದಾ ಕುವೈಟ್ಗೆ ಪೋಪಿ ಅಂಚಾದ್ ಎಂಕಲ್ ಒಂಜಿ ಟಿಕ್ಕ ಪಾರ್ಟಿ ಮಂತೊಂದು ಒಂಜಿ ಟಿಕ್ಕ ಮಾಲ್ಪಗ ಪಂಡದು ಎಲ್ಲೇ ನೈಟ್ ಪಂಡ ಒಂದು ಇಂದು ಲಾಗ್ ಪಾಡ್ನಾಗ ಲೇಟ್ ಅವು ನೈಟ್ಗೆ ಪಿದಾಡ್ನು ನೈಟ್ ಪಿದಾಡ್ದು ಪಣ್ಣ ಮುಲ್ಪರ್ದು ಇಲ್ಲದು ಪಿದಾಡ್ನು ಕಾಂಡೆ 10 ಗಂಟೆಗೆ ದನ ಫ್ಲೈಟ್ ಅಂಚ ಬುಡಿಯಾರ್ಲ ಪಾಯರುಂಡು ಅಂಚ ಎಂಕ್ಲಾಯ್ತ ದುಮುನಾನಿ ಈ ಟಿಕ್ಕ ಪಾರ್ಟಿ ಮಲ್ತಂದಪ್ಪನು ಬೊಕ್ಕ ನನ್ನ ಅಣ್ಣೆ ಪೋಂಡ 2 ವರ್ಷದ್ದು ಬೊಕ್ಕ ಊರಿಗೆ ಬರ್ತೀನಿ ಅಂಚ ಅತ್ತಿಗೆ ಇತ್ತೆ ಪೋಂದಿಜ್ಜರು ಒಂಜಿ 2-3 ತಿಂಗಳು ಬೊಕ್ಕ ಪೋಂದುಲ್ಲೇರು ಇತ್ತ ಇಡೆ ಬತ್ತದು ಡಿಸೆಂಬರ್ 20 ಆಜೆಕ ದಾನೆ ಅಣ್ಣೆ ಬತ್ತನೆ ಇಂಚಿ ಬತ್ತದು 2-3 ತಿಂಗಳು ಅವನು 3 ತಿಂಗಳ ರಜೆ ಎಲ್ಲ ಇತ್ತೇನೆ ಐಟ್ಲ ಒಂಜಿ ದಿನದ ರಜೆ ಇಂಚಿ ಜಾಸ್ತಿ ಇದೆ ತೊಂಡೆ ಕೊರಿಯರ್ ನಾ ಬೇಲೆದ ಅಲ್ಪ ಪಂಡ ಸ್ಟಾರ್ಟಿಂಗ್ ಚೂರು ಜನ ಅಲ್ಪ ಬೇಲೆಗೆ ಅಂತ ಕಮ್ಮಿ ಇತ್ತೆ ಪಂಡ ಪೂರ ಕೆಲವು ಊರಿಗೆ ಬರ್ತೀನಿ ಮತ್ತು ಕೆಲವು ಪೋತುಜೇರು ಅಂಚನೆ ಪೂರ ಪೆಂಡಿಂಗ್ ಆತ ನಾಂಡಲ್ಲ ಕೆಲವು ಒಂಚೂರು ದಿನದ ರಜೆ ಕೊರಿಯರ್ ಅದಲ್ಲ ನಾ ಮ್ಯಾನೇಜರ್ ಅಸ ಥ್ಯಾಂಕ್ಸ್ ಸಾರಿಗೆ ಅಂಚೈತೆ ಎಲ್ಲ ಪಂಡ ಹೆಣ್ಮಗ್ ನೈಟ್ ಎಂಕಲ್ ಮುಲ್ತೊಡ್ದು ಇಲ್ಲಲ್ದು ಬಿಡುಪಿನಿ ಅಂಚ ಫ್ಲೈಟ್ ಕುಡ್ಲಾರ್ದತ್ತೆ ಆಗ ಫ್ಲೈಟ್ ಓಲ್ ಪಂಡ ನಮ್ಮ ಫ್ಲೈಟ್ ಓಲ್ ಪಡ್ದಿ ಅಣ್ಣ ಕಣ್ಣೂರ್ದಲ್ಲತ್ತೆ ಲಾಸ್ಟ್ ಟೈಮ್ ಕಣ್ಣೂರ್ಗೆ ಬೈದೀನಿ ಅಂಚ ಫ್ಲೈಟ್ ಓಲಿ ಅಣ್ಣ ಕ್ಯಾಲಿಕೇಟ್ ಹಿಡ್ದು ಫ್ಲೈಟ್ ಪುಣಿ ಅಂಚ ಕ್ಯಾಲಿಕೇಟಿಗೆ ಬೋರ್ಡ್ ಹಾಕೊಂಡು ನೈಟ್ ಕುವೈಟ್ ದಾರ ಮೂಲ ಉಳ್ಳೇರು ಕೇಂಜಿ ಅಂಚ ಮೂಲು ಪಮ್ಮಿಯತ್ತಿಗೆ ಟಿಕ್ಕಾಗ ಆಸೆ ಪಡೊಂದುಲ್ಲೇರು ಸೈಡ್ ಅಂತ ಸರಿ ಬೇಯ್ಪ ಒಂದಿಜ್ಜೇನೆ ಗಾಳಿ ಬಡ್ಲತಾ ಮೇಯ್ನ್ ಟಿಕ್ಕಾಗ ಗಾಳಿ ಮೇಯ್ನ್ ಗಾಳಿ ಪಾಡೋಡು ಸರಿ ಸರಿ ಕಮ್ಮಿಯತ್ತಿಗೆ ಮೆಲ್ಲ ತಪ್ಪ ಒಂದಲ್ಲೇರು ಗಾಳಿ ಬಾಡ್ರೆ ಬಣ್ಣಗ ಕೆಂಡರ ಅಟ್ಟಂಡು ಏತರ ಅಟ್ಟು ದನಿ ಎಲ್ಲ ಇರು ಕುವೈಟ್ಗೆ ರಿಟರ್ನ್ ಪಿದಾಡ್ನಿ ಪಿದಾಡ್ನಿ ಎಂಚ ಒಂದು 3 ತಿಂಗಳದ ರಜೆ ಮುಗಿಲಿ ಎಂಚ ಮುಗಿನ್ ಗೊತ್ತಾಯ್ತು ತಿಂಗಳು ಎಂಚ ಬೋನು ಗೊತ್ತಿಜ್ಜಿ ಅಂಚ ನನ್ನ ರಿಟರ್ನ್ ಕೂಡ ಜಾಬ್ಗು ನನ್ನ ರಿಟರ್ನ್ ಜಾಬ್ 30 ತಾರೀಕು ಜಾಯಿನ್ ಅಂಚ ಅಲ್ಲೇ ಹೋದು ಅಂದ್ರೆ ನನ್ನ ಒಂಜಿ 2 ತಿಂಗಳು ರಜೆ ತೆಪ್ಪರ ಆಪಣಿಗೇನ ನಾನು 2 ತಿಂಗಳು ಒಂಜಿ ವಾರ ಕೊಡ್ತೀನಿ ಅವರಿ ಬಂಗೋಡು ಎಕ್ಸ್ಟೆಂಡ್ ಅಂತೀನಿ ಅಂಚ ಪಗ ಎಲ್ಲ ಪಿದಾಡ್ನಿ ಆತ ಆಡು ಎಡ್ಡ ನನ್ನ ಪೋಂಡ ಯಾಪ ನನ್ನ ತೋಡು 2 ವರ್ಷ 2 ವರ್ಷ ಫೆಬ್ರವರಿ 30 ಬರ್ರೇನು ಅದೇ ಫೆಬ್ರವರಿ 30 ಬರೋಡು ಒಂಜೇ ದಿನ ತರ ಜೆಟ್ಟವು ಅಂಚ ಅಪಗ ಸುರುಕೆ ಎಂಕಲ್ನ ಸೈಡ್ ಹಿಡ್ದು ಹ್ಯಾಪಿ ಜರ್ನಿ ಅಡ್ವಾನ್ಸ್ ಥ್ಯಾಂಕ್ ಯು ಅಪಗ ಇನ್ನು ಟಿಕ್ಕ ಪಾರ್ಟಿ ಉಂಡು ಐತ ಲೆಕ್ಕ ಅಂಚ ಟಿಕ್ಕ ಇನಿ ತೋಡು ಕಾರ್ತಿಕರ ಟಿಕ್ಕ ಒಂದುಂಟು ಎಂಚಣ್ಣ ಟಿಕ್ಕ ಆವತ್ತ ಸರಿ ಮೂಲೆ ಎಂಗಲ ಬೊಕೊಂಜಿ ಮಲ್ಲ ಮೇಕಾರುಳ್ಳೇರು ನಾಗೇಶನ್ನಿ ಆದ್ರೆ ದುಮ್ಮ ಮಾತ ಟಿಕ್ಕ ಸುಮಾರು ಮಲ್ದೇರಿ ಅದೇ ಮಂತದೆಲ್ಲ ತಿಂತಲ್ಲ ಅರೆ ಕೋರಿದ ರೆಸಿಪಿ ಮತ್ತು ಸ್ಪೆಷಲಿಸ್ಟ್ ಅರೆ ಕೋರಿ ಕಟ್ಟಿಂಗ್ ಕೋರಿ ಕಜಿಪಿಂಗ್ ಸೈಟ್ ಪೂರ ಸ್ಪೆಷಲಿಸ್ಟ್ ಅವೇ ಸಾಲ್ಗೆ ನಮ್ಮ ಕಾರ್ತಿಕ್ ಸೇರ್ ನೆಟ್ಟುಳ್ಳರಿಗೆ ಅಸಿಸ್ಟೆಂಟ್ ಅದು ನಿಕ್ಲೆ ನನ್ನ 2 ಜನ ಅಡಿಗೆ ಅಂದ್ಯ ನಿಕ್ಲೆ ಪಾಡಲಿ ಬಯ್ಯನಾಗ ಬಯ್ಯ ಮಲ್ಪೋಣ ಅಂಚ ಮೂಲು ದಾದನ ಸ್ಪೆಷಲ್ ಪೂರ ರೆಡಿ ಆಗುಂಡು ದಾದ ಮತ್ತೆ ಗೊತ್ತು ಕೆಲವು ಕಜಿಪು ಪೂರ ರೆಡಿ ಆತನ ಮೂಲು
ಅಪ್ಪಗ ಎಂಕಲೆ ಕಡೆ ಶೂಟ್ ಹೋದಿತ್ತು ಅಂಚ ದಾದ ಗೊತ್ತಿದ್ದು ಕೆಲವು ಅಂದಿಂಚಿನ ಒಂದು ಚಿಕನ್ ಪೆಪ್ಪರ್ ಮಸಾಲ ಕುವೈಟ್ ಸ್ಪೆಷಲ್ ಬೊಕ್ಕ ಬೇತೆ ಇಂಚಿನಂಡು ತೊಲೆಚ್ಚ ಸುಮಾರು ಮಂಡೆ ಉಂಟು ಫ್ರೈ ಔಡಾತನ ಫಿಶ್ ಫ್ರೈ ಪೂರ ಉಂಡು ಒಂದಿಂಚಿನ ಕುಕ್ಕರ್ ರೈಸಾ ವಾಟ್ ಬಾಕ್ಸ್ ನನ್ನ ಮೊತ್ತಿಗೆಲ್ಲ ಉಂಟು ಕೊನೋ ಕೊಂಚ ಮೂಲು ದಾದನ ಒಂಜಿ ರೆಡಿ ಆವೊಂದುಂಡು ದಾದನ ಒಂಜಿ ಸ್ಪೆಷಲ್ ದಾದ ಗೊತ್ತಿಜ್ಜಿ ದಾದ ಮರೆ ಅಂದ್ರೆ ಫ್ರೂಟ್ಸ್ ಮಾತ್ರ ಕಟ್ಟಿಂಗ್ ಮಾಡ್ತಿದ್ದೆ ದಾನನ ಜಿಂಜಗೆ ಅಂಚ ಎಂಚಿನ ಗೊತ್ತಿಜ್ಜಿ ಎಂಕ್ಲೆಗಲ ಏಕ್ಲ ಕೊರಂಡ ತಿನ್ಪಣಿ ಅತ್ತು ಮೂಲ ಅಮ್ಮೆ ಎತ್ತಿಗೆಲ್ಲರು ಭಯಂಕರ ಜಿಂಜ ಕಟ್ಟಿಂಗ್ ರೆಡಿ ಆತರು ನೀಂಜ ಕಟ್ಟಿಂಗ್ ಅನ್ನ ಆಂಡ ಮೂಲು ಜಿಂಜದೊಟ್ಟಿಗೆ ಅವಳು ಜಿಂಜ పోతుండಲ್ಲ ಬಾಯಿಗೆ ತೂಪ್ಯಾನ್ ಖಾಲಿ ಆವಡು ಪೂರಿಕ ಮೆಲ್ಲ ಗೊತ್ತಾವನಲ್ಲ ಕೊಂಚ ಎಂಜಿದೆತ್ತ ತಿನ್ನೊಂದುಲ್ಲೆ ಭಾರಿ ಜೋರತೆ ಬೊಕ ಮೂಲು ಕುಸಾಲು ಭಯಂಕರ ತಾಸೆ ಮಾತ ಅವನೊಂದು ಬೊಕೊಂಜಿ ಸ್ಪೆಷಲ್ ಜನ ಉಲ್ಲೇರು ಮೂಲು ನಾಚಿಕೆ ಮೂಲ ಸುಂದರಕ್ಕ ಉಲ್ಲೇರು ಸುಂದರಕ್ಕ ಪೂರ ಇಲ್ಲಡುಲ್ಲೇರಿ ನೀ ಮೂಲ ಅಜ್ಜಿ ಇಲ್ಲೇರಿ ಅಜ್ಜಿ ಮಾತ್ರ ಬೀಡಿ ಕಟ್ಟೊಂದುಲ್ಲೇರಿ ಅಜ್ಜಿ ಆಪಲ ಬೀಡಿ ಕಟ್ಟೊಂದಿಪ್ಪನೆ ಅಂಚ ಎಂಕಲು ಇನಿ ಟಿಕ್ಕ ಮಾಲ್ತದ ಟಿಕ್ಕ ಒಂಜಿ ತಿನ್ನೋಡು ಬೊಕ್ಕೊಂಜಿ ಎಂಕಲು ಮುಲ್ಪ ಎಂಕಲ್ನ ಊರುಡು ಒಂಜಿ ಶಿವಶಕ್ತಿ ಫ್ರೆಂಡ್ಸ್ ಕ್ಲಬ್ ಮೊರತ್ತನೆ ಪನ್ಪಿನಲ್ಪ ನಾಟಕ ಉಂಡು ಮದಿಮೆದ ದುಂಬುನಾನಿ ಅಮ್ಮ ಕಲಾವಿದರು ಅಭಿನಯ ಮಲ್ಪುನಂಚಿನ ಒಂಜಿ ನಾಟಕ ಅಂಚ ಎಂಕಲು ಅಡೆಗ್ ಹೆಚ್ಚಿನ ಅಂಶ ಪಾಯರ ಉಂಡು ಇವಾಗ ಗೊತ್ತು ಜೀವನ ಬೇಗ ಸ್ಟಾರ್ಟ್ ಆಂಡ ಪಂಡ್ರೆ ಅಪಚಿ ಎಂಕಲು ಪೋಪಾನ ಪಂಡ ಬೇಗ ಬಂಡ ಇತ್ತೆ ಆಲ್ರೆಡಿ ಎಂಕಲ್ ಟೈಮಿಂಗ್ಸ್ 8:30 ಮುಟ್ಟ ಒಂದು ಬತ್ತಂಡು ಎನ್ನ ಲೆಕ್ಕಡು 9:30 10 ಗಂಟೆಗೆ ಮತ್ತು ಸ್ಟಾರ್ಟ್ ಆವು ಎನ್ನ ಲೆಕ್ಕ ನಾಟಕ ಬೇಗ ಮುಗಿಪೇರಿತೆ ಮತ್ತು ಅಂಚ ಅವು ಸ್ಟಾರ್ಟ್ ಆಂಡ ಎಂಕಲ್ನ ಮೂಲು ಟಿಕ್ಕ ರೆಡಿ ಆಯ್ತು ಎಂಕ್ಲೆಗೆ ಪಾಯರ ಆಪುಜಿ ಅಂಚ ಟಿಕ್ಕ ರೆಡಿ ಆಂಡ ರಪ ತಿಂದದ್ದು ಬೊಕ್ಕ ಪೋಪಿನ್ ಮದಿಮೆದ ದುಂಬುನಾನಿ ನಾಟಕ ತೂಡು ಐಟ್ ಎನ್ನ ಒಂಜಿ ಆತ್ಮೀಯ ಮಿತ್ರರಲ್ಲುಲ್ಲೇರು ರವಿ MS ವರ್ಕಾಡಿ ಉಲ್ಲೇರು ಅಂಚ ಆಂಡ ಅಡೆ ಪೋದು ಅರೆನ ಮೀಟಾಕ ಬೊಕ ಸುಂದರ ರೈಮಂದಾರ ಸಾರ್ ಉಲ್ಲೇರು ಅಂಚ ಸುಮಾರು ಕಲಾವಿದರು ಎನ್ನ ಗುರ್ತದ ಮಸ್ತ್ ಕಲಾವಿದರು ಉಲ್ಲೇರು ತೂಕ ಪೋಂಡ ಮೀಟಾರ ಆಂಡ ಆಕ ಬೊಕ ಏತ್ ಕೊರ್ತಾಪನ ಗೊತ್ತಿಜಿ ಫುಲ್ ನಾಟಕ ತುಯಾರು ತಿಕ್ಕೊಂಡು ಗೊತ್ತಿಜಿ ತೂಕ ಒಂಚೂರು ಅನ್ನ ತುಯಾರು ಆಪಂಡ ತೂದು ಬರ್ಕ ಓಕೆ ಅಪಗ ಟಿಕ್ಕ ಒಂದು ಟಿಕ್ಕ ನನ್ನ ರೆಡಿ ಆದ ತಿನ್ನಾಗ ಅಂತ ವಿಜುವಲ್ ತೋಜಾವೆ ಬಕ ನಿಕ್ಲೆಗೆ ಆಸೆ ಪಡ್ಪಾಯರೆ ಎಂಕಲ ಬೇಜಾರಾಪು ನಿಕಲ ಊರು ಟಿಕ್ಕ ಮಂತ ತಿನ್ನೆ ಆತೆ ಎಂಜಾಯ್ ಮಲ್ಪಲೆ ಲೈಫ್ ಉಂಡು ಅಂಚನೆ ಮಸ್ತ್ ಜನ ಎಂಕೊಂಜ ಹಾಯ್ ಮಲ್ಪಲೆ ಅಂತ ಬಂದಿತ್ತೇರು ಕೆಲವು ಲಾಗಡ್ ಐಕ್ ದುಂಬದ ಲಾಗಡ್ ಮತ್ತು ಐಕ್ ದುಂಬುದಾಕಲ್ನ ಪುದರ್ ಬರ್ಕೊಂಡು ಕೆಲವು ಫ್ಯೂಚರ್ ಲಾಗಡ್ ಅವ್ರ ಪುದರ್ ಬರೋಂದು ಉಪ್ಪುಂಡು ಅಂಚ ವೀಡಿಯೋ ಡೈಲಿ ತೂವೊಂದು ಪ್ಲೇ ಅಪಗ ನಿಕ್ಲೆನ ಪುದರ್ ಬಣ್ಣ ಗೊತ್ತಾಪಣ ತೂವೊಂದು ಪ್ಲೇ ಅಂಚ ನಮ್ಮ ಸ್ನೇಹ ಶೆಟ್ಟಿ ಪನ್ಪುನಾರು ಕಮೆಂಟ್ ಮಾಡ್ದಿತ್ತೇರು ಆರೆಗ್ ಹಾಯ್ ಮಲ್ಪಲೆ ಪಂಡದು ಹಾಯ್ ಸ್ನೇಹ ಶೆಟ್ಟಿ ಅಂಚನೆ ಶಿಲ್ಪಾ ಶೆಟ್ಟಿ ಪನ್ಪುನಾರು ಹಾಯ್ ಪಾಡ್ಲೆ ಪಂದು ಮೆಸೇಜ್ ಪಾಡ್ದಿರು ಕಮೆಂಟ್ ಪಾಡ್ದಿತ್ತೀರು ಅಂಚ ಶಿಲ್ಪಾ ಶೆಟ್ಟಿ ಹಾಯ್ ಅಂಚನೆ ಸಾಕ್ಷಿತ್ ಪನ್ಪುನಾರೆಗ್ ಪೂರ್ವಿಕಡ ಹಾಯ್ ಪನ್ಪಾಲೆ ಪಂದು ಪಂದಿತ್ತೇರು ಪಗ ಪೂರ್ವಿಕ್ ಸಾಕ್ಷಿತ್ ಹಾಯ್ ಪಲ್ಲೆ ಅಂಚನೆ ನಮ್ಮ ಅಕ್ಷಿತಾ ಅಚ್ಚು ಪನ್ಪುನಾರು ಕಮೆಂಟ್ ಬರ್ದಿತ್ತೀರಿ ಆರೆಗ್ಲ ಹಾಯ್ ಅಕ್ಷಿತಾ ಅಚ್ಚು ಅಂಚನೆ ವಿಡಿಯೋ ತೂವೊಂದು ಪ್ಲೇ ಇನ್ನ ಸಪೋರ್ಟ್ ಇಪ್ಪಡು ಅಂಚನೆ ಅರುಣ್ ಪ್ರಕಾಶ್ ಪನ್ಪುನಾರು ಹಾಯ್ ಪಾಡ್ಲೆ ಪಂಡ್ರೆ ಪಂದಿತ್ತೇರು ಅಂಚ ಅರುಣ್ ಪ್ರಕಾಶ್ ಈರೆಗ್ಲ ಹಾಯ್ ಅಂಚನೆ ಶೋಭಾ ಪೂಜಾರಿ ಆರೆಗ್ಲ ಹಾಯ್ ಮಸ್ತ್ ಥ್ಯಾಂಕ್ಸ್ ಕಮೆಂಟ್ ಪಾಡ್ನೇಕ್ ಅಂಚನೆ SP ಕುಲಾಲ್ ಪನ್ಪುನಾರು ಚೈತ್ರ ಬೊಕ ಪಮ್ಯಕ್ಕ ಹಾಯ್ ಪನ್ಪಾಲೆ ಪಂದಿತ್ತೇರು ಚೈತ್ರ ಮೂಲ ಇಜ್ಜಲ್ ಅಪ್ಪ ಎಲ್ಲಡೆ ಪೋತಲ್ ಅಂಚನೆ ಪಮ್ಯತ್ತಿಗೆ ಚೂರು ಉಲ್ಲೇರು ಪಿದೆ ಇಲ್ಲೇರು ಒಂಚೂರು ಅಡಿಗೆಡೆ ಬಿಸಿ ಇಲ್ಲೇರು ಅಂಚದ ಆರನ ಪರವಾದ ಯಾನೆ ಇರೆಗೆ ಹಾಯ್ ಪನ್ಪೆ ಬೇಜಾರು ಮಲ್ಪೊಚ್ಚಿ ಅಂಚನೆ ರೇಖಾ ಶೆಟ್ಟಿ ಪನ್ಪುನಾರು ಹಾಯ್ ಪಂಡ್ರೆ ಬಂದಿತ್ತೇರು ಓಕೆ ರೇಖಾ ಶೆಟ್ಟಿ ಈರೆಗ್ಲ ಹಾಯ್
ಅಂಚನೆ ಶಕೀರ್ ಪನ್ಪುನರು ದುಬೈ ಹಿಡ್ದು ಕಮೆಂಟ್ ಮಾಡಿದಿರು ಅಂಚನೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ದಿರಾರು ಹಾಯ್ ಬ್ರೋ ಅಂಚನೆ ಕಮೆಂಟ್ ಮಲ್ತಿನೇಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ತಿನೇಕ್ ಮಸ್ತ್ ಥ್ಯಾಂಕ್ಸ್ ಇರಾಗಿ ಸಪೋರ್ಟ್ ಪಡೀರ್ನ ಅಂಚನೆ ಏರ್ ಮಾತ ಹಾಯ್ ಪಂಡ್ರೆ ಕೆಲವು ಬುರ್ದು ಪೋದು ಪೆರ್ಲ ಕಮೆಂಟ್ ಮಸ್ತ್ ಬನ್ನಗೈತಿ ಇಡೇಟಿ ಕೆಲವು ಮಿಸ್ ಆದಿಪ್ಪು ಏರ್ಲ ಬೇಜಾರು ಮಲ್ಪಚ್ಚಿ ಏರ್ನ ಮಾತು ಮೆಸೇಜ್ ತುಪ್ಪನ ಖಂಡಿತವಾದಲು ಹಾಕ್ಲಿಗೇನು ರಿಪ್ಲೈ ಕೊರ್ಪೆ ಬೊಕ್ಕ ಕಮೆಂಟ್ಗಳ ಕೆಲವೊಂದು ಸರ್ತಿ ರಿಪ್ಲೈ ಕೊರ್ರೆ ಆ ಒಂದು ಇಜ್ಜಿದೆ ಅಪ್ಪನ ಬಿಸಿ ಶೆಡ್ಯೂಲ್ ಉಪ್ಪನಾಗ ನಮಗೆ ವರ್ಕ್ಗಳ ಪೋಡು ಅಲ್ಪ ಶೂಟ್ಲ ಮಲ್ಪಡು ಐತೊಟ್ಟಿಗೆ ನಮ್ಮ ಜೀವನಲ ಪೋಡು ಐತೊಟ್ಟಿಗೆ ಲಾಗ್ಲ ಆವಡು ಐನು ಎಡಿಟ್ ಮಲ್ಪಡು ಆ್ಯಂಡ್ ಅಪ್ಲೋಡ್ ಮಲ್ಪಡು ಮಸ್ತ್ ಪ್ರೋಸೆಸ್ ಉಂಡು ಐತ ನಡುಟ್ಟು ಅದೇನು ಮಾತ ನಮಕ್ ಪನಿಯರ್ ಚೂರು ಕಷ್ಟ ಅವು ಆಂಡಲ್ಲ ಮಸ್ತ್ ನಿಕ್ಲ ಮೋಕೆಡ್ ಆತ ಮೋಕೆಡ್ ನಿಕ್ಲಿ ಕಮೆಂಟ್ ಮಲ್ಪನಾಗ ನಿಕ್ಲೆಗ್ಲ ಯಾನ ಇನ್ನು ತೂದು ಐನಾತ್ ನಿಕ್ಲಿಗೆ ರಿಪ್ಲೈ ಕೊರ್ರೆ ಪ್ರಯತ್ನ ಬರ್ಪೆ ಏರಾಡಲ್ಲ ಈಗ ರಿಪ್ಲೈ ಕೊರ್ಜರಿ ಎನ್ನ ಪುದರ್ ಪಂಡದು ಬೇಜಾರು ಮಲ್ಪೊಡ್ಚಿ ಐನಾತ್ ಟ್ರೈ ಮಲ್ಪೆ ಎನ್ನ ಪ್ರಯತ್ನ ಬರ್ಪೆ ಯಾನ ಬೊಕ್ಕ ಮಸ್ತ್ ಜನ ವೀಡಿಯೋ ತೂವೊಂದುಲ್ಲರು ಮಸ್ತ್ ಖುಷಿ ಆವೊಂದುಂಡು ಎಂಜನೆ ಮಸ್ತ್ ಜನಕ್ಕೆ ಎಂಕಲ್ನ ನಮ್ಮ ಚಾನಲ್ದ ಬಗ್ಗೆ ಪಲ್ನೆ ಇಷ್ಟ ಆಯ್ನಕ್ಲು ತೂವೆರು ಪಲ್ನೆ ಅಂಚನೆ ಸಪೋರ್ಟ್ ಇಪ್ಪಡು ಶೇರ್ ಮಲ್ಪಲೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲಿಗೆ ಫ್ಯಾಮಿಲೀಸ್ಗೆ ಮಾತ ಅಂಚನೆ ಮಸ್ತ್ ಜನ ಪಿದೇ ಮಾತ ಕೆಲವೊಂದು ಸರ್ತಿಕ್ಕನಾಗ ಪಾತಿರು ಅವಳು ಎಂಕ್ಲೆ ಮಸ್ತ್ ಖುಷಿ ಆಪಣ್ ಬತ್ತ ಪಾತಿರ್ನಾಗ ಕೆಲವೇರು ದೂರಡೆ ತೂದು ಯಾ ನೀರಿನ ತುಯ್ಯೆ ಅಂಚ ಮಾತ ಪನ್ಪೇರು ಅವಳ ಖುಷಿ ಬಟ್ ನಿಗಲ್ ತೂಂಡ ನಿಗಲ ಎಂಕ್ಲ ಕೈತಲ್ ಬತ್ತು ಪಾತಿರ್ಲ ಎಂಕ್ಲ ಪಾತಿರುವ ಖಂಡಿತವಾದಲ ಮಸ್ತ್ ಖುಷಿ ಎಂಕ್ಲೆಗಳ ನಿಕ್ಲ ಪಾತಿರ್ನ ಪನ್ನಾಗ ಒಂದು ಸಬ್ಸ್ಕ್ರೈಬರ್ ಎಂಕ್ಲಿಗೆ ತಿಕ್ಕೇರ ಪನ್ನಾಗ ಎಂಕ್ಲೆ ಮಸ್ತ್ ಖುಷಿ ಅಂಚನೆ ಮೊರನೆ ಕೋಲಿಯರು ಒಂಜಿ ಮದ್ಮೆಗೆ ಪೋದಿತ್ತೆ ಅಲ್ಪಲ ಒಂಜಿ 2-3 ಜನ ಬತ್ತೆ ಎಂಕ್ಲ ಪಾತಿರ ಮಸ್ತ್ ಖುಷಿ ಅಂಡ್ ಅಂಚನೆ ನಿಕ್ಲ ಸಪೋರ್ಟ್ ಇಪ್ಪಡಿ ಏಪಲ ಇಂಚನೆ ಇಪ್ಪಡು ನೆಕ್ಸ್ಟ್ಲ ಎಡ್ಡೆಡ್ಡ ಲಾಗ್ ಮಲ್ಪರೆ ಟ್ರೈ ಮಲ್ದೊಂದಲ್ಲ ಇತ್ತ ನಮಕೊಂಜಿ ಇತ್ತ ಮದಿಮೆ ಆದ ಒಂಜಿ 2 ತಿಂಗಳು ಆಪಿನಾತೆ ಅಪ್ಪಗ ಎಂಕ್ಲೆಗಳ ಚೂರು ಪ್ರಾಬ್ಲಮ್ ಮನಿ ಪ್ರಾಬ್ಲಮ್ ಅಂಚ ಮಾತ ಒಪ್ಪುನು ಫೈನಾನ್ಷಿಯಲ್ ಅದು ಎಂಕ್ಲದಾಲ ಭಯಂಕರ ಶ್ರೀಮಂತ ವ್ಯಕ್ತಿ ಇಲ್ದಲ್ಲ ಎಂಕ್ಲ ಪಾಪದಾಕ್ಲೆ ಎಂಕ್ಲ ಇಂಚನೆ ಬೆಂದದೆ ಆವಡೆ ಎಂಕ್ಲಿಗೆ ದಿನ ಗಡಿ ಪೊಡುಂದಂಡ ಅಂಚ ಒಂಚೂರು ಕಷ್ಟ ಬೇತೆ ಮಾತ ಪಿದೈ ಮಾತ ಪೋದು ಅದನ್ನು ಲಾಗ್ ಮಲ್ಪೊಡುಂದನ ಟ್ರಾವೆಲ್ ಮಲ್ಪೊಡುಂದನ ಮಸ್ತ್ ಚೂರು ಫೈನಾನ್ಷಿಯಲಿ ಸಪೋರ್ಟ್ ಕಮ್ಮಿ ಉಂಡು ಎಂಕ್ಲಿಗೆ ಏನಲ್ಲ ಅಂಚ ಸಪೋರ್ಟ್ ಇಜ್ಜಿ ನಮ್ಮನೆ ಇತ್ತನ ಕೈಟ್ ಇತ್ತನ ಕಾಸಿನ ಪಾರ್ದೆ ಓವಲ್ಲ ಮಲ್ಪುಣಲ್ಲ ಅಂಚ ಬೊಕ ಓ ಬೇಲೆ ಮಲ್ಪುಣಲ ಏನೆನ್ನ ಕೈಟ್ ಕಾಸು ಇಜ್ಜಿಂದಾನೆ ಅಂಚ ಅಪ್ಪುಲ್ನ ಇಜ್ಜಿ ಓ ಬೇಲೆಗ್ಲ ಅಂಚಾದ ಯಾನು ಓವು ಮಲ್ಪುಂಡಲ್ಲ ಎನ್ನ ಕೈಟ್ ಕಾಸು ಬತ್ತಿ ಪಕ್ಕನೆ ಆ ಬೇಲೆ ಮಲ್ಪೆರೆ ಅನ್ನ ತುಂಬ ಪೋಪಿನಿ ಅಂಚಾದ ನೆಕ್ಸ್ಟ್ ಮಸ್ತ್ ಪ್ಲ್ಯಾನ್ಸ್ ಉಂಡು ಮಸ್ತ್ ಟ್ರಾವೆಲ್ ಪೋಡು ದದಲ ಮಲ್ಪೊಡು ಅಂಚನೆ ಅದಲ್ಲ ಒಂಜಿ ಸಾಧನೆ ಅಡ್ವೆಂಚರ್ ಮಾತ ಮಲ್ಪೊಡು ಪಂಡದು ತೂಕ ಟ್ರೈ ಮಲ್ಪಗ ನಮ್ಮಿಡ ದಾಪನ ಪ್ರಯತ್ನ ಆತಿ ಏತ್ ಸಕ್ಸಸ್ ಆಪನ ಗೊತ್ತಿಜ್ಜಿ ಈಗಲ ಸಪೋರ್ಟ್ ಇತ್ತನ ಖಂಡಿತವಾದಲ ಸಕ್ಸಸ್ ಮಲ್ಪಗ ಬೊಕ್ಕ ಐನಾತ್ ಬೇಗ ನಮ್ಮ ಚಾನಲ್ ಒಂಜಿ ಎಲ್ಯ ಮಟ್ಟದ ರೆವಿನ್ಯೂ ಜನ್ರೇಟ್ ಆದ ಒಂಜಿ ಫಸ್ಟ್ ಪೇಮೆಂಟ್ ಬರ್ಪಿನ ಅಂದಾಜು ಉಂಡು ಅವು ಬತ್ತಿನ ನಿಕ್ಲೆ ಖಂಡಿತವಾದಲ ಪನ್ಪೇನು ಅಂಡ ಏತ್ ಬರ್ಪುಂಡುದಾದ ನಿಂಗೆ ಗೊತ್ತಿಜ್ಜಿ ಆಯ್ತು ಐಡಿಯಾ ಇಜ್ಜಿ ಇಂಕ್ ಫಸ್ಟ್ ಟೈಮು ಬತ್ತಂಡ ಫಸ್ಟ್ ಟೈಮು ಒಂಜಿ ಈತ್ ವರ್ಷದ ಪಕ್ಕ ಏನು ಬಂಡ ಲಾಗದಲ್ಲ ಪಾಡೊಂದು ಇಜ್ಜಂದು ಮತ್ತೆ ಒಂಜಿ 2 ತಿಂಗಳದಕ್ಕ ಪಾಡೊಂದು ಪುರಂಚನ ಲಾಗದ ಏತ್ ಅಮೌಂಟ್ ಬರ್ಪುಂಡದಲ್ಲ ಐಡಿಯಾ ಇಜ್ಜಿ ಇಂಕ್ ಬಟ್ ಬತ್ತಂಡ ಐಟ್ ದದಲ್ಲ ಒಂಜಿ ಕಿಂಚಿತ್ತು ದಾದಾನ ಒಂಜಿ ಸಮಾಜಕ್ಕೆ ದಿನ ಮಾಡಿದ ಆಪಿನ ಹೆಲ್ಪ್ ಮನ್ಪೆರ ಆಪನ ಒಂದು ಟ್ರೈ ಮಲ್ಪಗ ಬಟ್ ಏತ್ ಬರ್ಪುನ ಅಮೌಂಟ್ ದಾದಂದು ಗೊತ್ತಿಜ್ಜಿ ಬಟ್ ತೂಕ ಬತ್ತು ನನ್ನ ಖಂಡಿತವಾದಲ್ಲ ಒಂಜಿ ಸಮಾಜಕ್ಕೆ ದಾದಾನ ಆಪನ ಹೆಲ್ಪ್ ಮನ್ಪುಗ ವೀಡಿಯೋ ತೂವಂದೇ ಉಪ್ಲೆ ಕಡೆ ಮುಟ್ಟಲ್ಲ ಒಂಜಿ ದಿನ 2 ದಿನ ಮತ್ತು ಡಿಲೇ ಅವು ಲಾಗ್ ಬೈಜಿ ಪಂಡದ ಬೇಜಾರು ಮಲ್ಪೋಚಿ ಎಲ್ಲ ಎನ್ನ ಪ್ರಯತ್ನ ಏನು ಮಲ್ತೊಂದೆಲ್ಲ ಪಂಡ ಎಡಿಟ್ ಮಲ್ಪೇರ ಮಸ್ತ್ ಟೈಮ್ ಎಂಕ್ಲೆ ಶಾರ್ಟೇಜ್ ಆಪನ ಈ ಶೂಟ್ ಉಪ್ಪನಾಗ ಎಂಕ್ಲೆ ನೈಟ್ ನಮ್ಮ ಗೊತ್ತೊಂದು ವೆಡ್ಡಿಂಗ್ ಫೋಟೋಗ್ರಾಫರ್ ಎನ್ನ ಬೇಲೆ ವೆಡ್ಡಿಂಗ್ ಫೋಟೋಗ್ರಾಫರ್ ವೀಡಿಯೋಗ್ರಾಫಿ ಕ್ಯಾಂಡಿಡ್ ವೀಡಿಯೋಗ್ರಾಫಿ ಅಂಚ ಮಾತ ಮಲ್ತೊಂದು ನಾನು ಅಪಗ ಅವು ಗೊತ್ತು ನಿಕ್ಲೆಗೆ ಅಲ್ಪ ಮೆಹಂದಿ ಮುಗಿನಾಗನೇ 12 ಗಂಟೆ ಹೊರ ಆಪುನು ಮಿನಿಮಮ್ ಅವಾಗ ಮುಗಿತದೆ ಎಂಕ್ಲಿಡೆತ್ತಿನ 1.5 ಗಂಟೆ ಮಾತ ಮನದನಿ ಕೂಡ ಒಂಚಿ 4 ಗಂಟೆ 5 ಗಂಟೆ ಎಲ್ಲ ಕೊಂದು ಪಾಯರಪ್ಪನು ಮಸ್ತ್ ಟಯರ್ಡ್ ಆದಿಪ್ಪನು ವರ್ಕ್ ಮಲ್ಪರೆ ನಮಕ್ ಟೈಮ್ ಉಪ್ಪುಜಿ ಅಂಚಾದ ಒಂಚೂರು ಕೆಲವೊಂದು ಸರ್ತಿ 2 ದಿನ ಮತ್ತು ಡಿಲೇ ಅವು ಮಸ್ತ್ ಜನ ಕಮೆಂಟ್ ಮಾಡೋದು ಡೈಲಿ ಪಾಡ್ಲೆ ಬಂದದು ಡೈಲಿ ಪಾಡ್ಜಿನ ಎಂಚ ನಿಕ್ಲೆ ಸಪೋರ್ಟ್ ಮಲ್ಪೊಡು ಬಂದದು ಬಟ್ ಎನ್ನ ಪ್ರಯತ್ನ ಏನು ಬರ್ಪೆ ಆಂಡಲ್ಲ ಅವರ ಆಪುಜಿ ದಾದ ಮಲ್ಪನು ಪನ್ನ ವರಾಣಿ ಎಡಿಟ್ ಮಲ್ತು ದಿಯಾರಲ್ಲ ಆಪುಜಿ ನಮ್ಮ ಕೈನ ಅಂಚ ಅದು ಬೇತ ವರ್ಕಲ್ಲ ಆವೊಂದು ನಮ್ಮ ಸಿಸ್ಟಮ್ಗಳು ಉಂಡುತ್ತಲೆ ನಮ್ಮ ಸಿಸ್ಟಮ್ 2 ಸಿಸ್ಟಮ್ ಉಪ್ಪು ನೈಟ್ ಒಂಜೆಟ್ ಅಣ್ಣೆ ಮಲ್ಪೆ ಒಂಜೆಟ್ ಮಿಸ್ಟರ್ DS ಎಲ್ಲ ಕಾರ್ತಿಕ್ ಮಲ್ತೊಂದು ಅವಾಗ ಯಾ ನೈಟ್ ಕುಲ್ಲೋಡು ನಾನು ಹೆಂಗೆ ಟೈಮು ಆಕಲ್ ನಮ್ಮ ಮುಗಿಬೊಕ್ಕನೆ ಯಾನು ಕುಲ್ಲೋಡು ಆಪು ನಾವು ನೈಟ್ ಟೈಮ್ ಯಾನು ಕುಲ್ಲೊಂದು ಉಪ್ಪುನು ಅಂಚ ಅದು ನೈಟ್ ಟೈಮ್ ನಮ್ಮ ಕೊರೋ ಶಾರ್ಟೇಜ್ ಆಪುನು ಅಂಚ ಅದು ತೂಕ ಐನಾತ್ ನೆಕ್ಸ್ಟ್ ಫ್ಯೂಚರ್ಡ್ ಸಿಸ್ಟಮ್ ಒಂಜಿ ಅಪ್ಡೇಟ್ ಮಲ್ದು ಆ್ಯಕ್ಚುಲಿ ನಾನು ಸಿಸ್ಟಮ್ ಇತ್ತು ಅವು ಅಂತ ಮರಿಯೆಲ್ಲ ಟೈಮ್ ಒಂಚೂರು ಕೈ ಕೊರ್ನು ಅವು ಹಾಲಾತನಿತ್ತೆ ನಮ್ಮ ಉಲೈ ಉಂಡು ಸಿಸ್ಟಮ್ ಹಾಲಾದುಂಡು ಇನ್ನು ಸರಿ ಮಲ್ಪೋಡು ನಾನು ನಮಗೆ ಒಂದು 50,000 ಬಜೆಟ್ ಬೋಡು ಬಟ್ ಇತ್ತ ಪರಿಸ್ಥಿತಿ ನಮ್ಗೆ ಸಾಧ್ಯ ಇಜ್ಜಿ
ನೆಕ್ಸ್ಟ್ ತೂಕ ನನ್ನ ಒಂಜಿ ಚೂರು ಸಮಯ ಪೋರು ಒಂಚೂರು ಅಲ್ಲಿ ರಿಕವರಿ ಆನ ನನ್ನ ಸಿಸ್ಟಮ್ ಅಲ್ಪಗ ಆಯ್ನಾತು ಬೇಗ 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 ನಿಕ್ಕಲ್ನ ಕೈತಡೆ ಲಾಗ್ ಎತ್ತ ಒಂಚಿನ ಜವಾಬ್ದಾರಿಯನ್ನು ತೂಕ ಈ ವಿಡಿಯೋ ಕಡೆ ಮಟ್ಟಲ್ಲ ತೂ ಒಂದು ಪ್ಲೇ ಪೊಯ್ ಎಂಚು ನಮ್ಮ ತಿನ್ಪುಣ ಎಂಚು ನಾವು ಬಾಯಿಡಿ ದಾಚೆ ದಾಚೆನಾ ದಾಚೆ ತಾಬರ ಎಂಕು ಜಾತ್ರೆ ಜಾತ್ರೆ ಇಜ್ಜ ಕುಶಾಲ ಬ್ಯಾಂಡ್ ತೂತಾಳೆ ಮಾಡ ಓ ಕುಶಾಲ ಬ್ಯಾಂಡ್ ತೂತ ಕುಶಾಲನ ಬ್ಯಾಂಡ್ ಕೊಟ್ಟು ಕೇನಿರ ಬತ್ತೀನಿ ನೆಲಾನೆ ಮೂಲು ಬ್ಲ್ಯಾಕ್ ಕಡೆ പോകുന്നുണ്ട് ഫ്രൂട്ട്സ് ബാക്ക് കಡೆ പോകുന്നുണ്ട് ഇതേ ചെഫ് ബ്ലാക്ക് കಡೆ പോകുന്നുണ്ട് ಚೆಫ್ಫುನಕ್ಕೆ ಎನ್ನ ಬ್ಯಾಂಡ್ ಅಂಚ ಪೂರ ರೆಡಿ ಆവുന്നുണ്ട് ಬೊಕ್ಕ ನಿರಂಜನ್ ಇನಿ ಶಿವಶಕ್ತಿ ಫ್ರೆಂಡ್ಸ್ ಕ್ಲಬ್ ಅಕಲ್ನಿ ಫ್ರೆಂಡ್ಸ್ ಕ್ಲಬ್ ಅಂಚ ನಾಟಕ ಅಲ್ಪ ಅಂಚ ಐತ ಚೂರು ಬಿಸಿಟ್ ಉಲ್ಲೆ ಅಂಚ ಅಡೆ ಪೋತೆ ಅಂಚ ಮುಲು ಇಚ್ಛೆ ಇಲ್ಲಡು ಹಾಂ ಎಂಕಲ್ನ ಲೇಟೆಸ್ಟ್ ಟೆಕ್ನಾಲಜಿ ಫ್ಯಾನ್ ಬಾರ್ದು ಐತ ಗಾಲಿ ಇಡಿ ಎಂಕಲ್ ಟಿಕ್ಕ ಮಲ್ಪೋನು ಎಂಕಲ್ ಸಾಧಾರಣ ತಕ್ಕತ್ತು ಏರ್ ಬಗ್ಗೆ ಗಾಲಿ ಬಾಡಿನ ತಮ್ಮ ಒಂದು ಮುಖ ಗಾಳಿ ವಾಟ್ರಕ್ಕೆ ಏನು ಎಲ್ಲರೂ ಗಾಲಿ ಬಾಡ್ರೆ ಫ್ಯಾನ್ದ ಸಹಾಯ ಗಾಲಿ ಪಾರ್ದು ಟಿಕ್ಕ ರೆಡಿ ಅನ್ಬಿಡು ಅಂತ ಎಂಕಲ್ನ ಫೈನಲಿ ಟಿಕ್ಕ ಆಯ್ತು ರೆಡಿ ಆಗ್ತದೆ ನನ್ನ ತಿನಿಯರ ಮಾತ್ರ ರೆಡಿ ಪುಣೆ ನೊಪ್ಪು ಟಿಕ್ಕ ಒಣಸು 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 ಜಾಸ್ತಿ ಆಸೆ ಪಡ್ಪಾಯರಜ್ಜಿ ನಮ್ಮ ತಿನ್ಪುಣಿ ಮಣಿಪ್ಪದ ಜೆಪ್ಪುಣಿ ಓಕೆ ಅವಾಗ ನೆಕ್ಸ್ಟ್ ತೂಕ ನಾಟಕ ಪೈರತ್ರ ನಾಟಕದಲ್ಲಿ ಪೂತಲ್ಪದ ವಿಜುವಲ್ ತೋಜಾವ ಅವಾಗ ಸೀದ ನನ್ನ ಒಣಸಾದ ಬಿದ್ದಾಡು ಅಂಚ ಎಂಕಲಿತ್ತೆ ನಾಟಕದ ಬಿದ್ದಾಡ್ನಿ ನಾಟಕ ಸ್ಟಾರ್ಟ್ ಆತನಿಗೆ ಅಂಚ ನನ್ನ ಕಾಲ್ ಬರ್ತನು ಎಂಕಲನ್ನ ಬಿದ್ದಾಡ್ನು ಅಲ್ಪ ನಾಟಕದ ಪೋದು ಒಂಚೂರು ನಾಟಕ ತುದ್ದು ಬರ್ಪೀನಿ ಬಕ್ಕ ಎಲ್ಲ ಕೂಡ ಅಣ್ಣನ ಬುಡಿಯರೆ ನಮಕ್ ಅಂಚ ಪಾಯರುಂಡು ಅಂಚ ಅದು ಚೂರು ನಿದ್ರೆ ಚೂರು ಕಮ್ಮಿ ಉಂಡು ಅಂಚದ ಅಡೆ ಬಿದ್ದಾಡ್ನು ಓಕೆ ಅಡೆ ಪೊಯ್ ಅಂಚ ಎಂಕಲ್ ನಾಟಕದ ಎತ್ಯ ಅಲ್ಪ ನಾಟಕ ಆವೊಂದುಂಡು ಹೆಚ್ಚಿನ ಅಂಶ ಸ್ಟಾರ್ಟ್ ಆತನು ಅಂಚ ಪೊಯ್ ನಮ್ಮ ಪೋದು ಚೂರು ನಾಟಕ ತೋದು ಬಕ ನಮ್ಮ ಸೀದಾ ಇಲ್ಲಡಿ ಅಂಚೆ ಗೊತ್ತು ಅದಕ್ಕೆ ಸಟ್ಟಪ್ಪೆ ಅಂಚನೆ ಅಂಚನೆ ಮಾಡಿ ಈ ಯಾನ್ ಒಂಜಿ ವಿಚಾರ ಬಂಪೆ ಆಯ್ನ ತಂಗಡಿದ ಉಲಾಯಿ ಕುಲ್ಲೋಡು ಏರಲ್ಲ ಕಡೆಪಿ ಕಲ್ಲದ ಕಂಜಿಂದು ಕೊಂಡು ಏರ್ನ ಅಮ್ಮೆರೇಗ ಮಗೆ ಇಜ್ಜಿಯ ದಾದ ವಿಷಯ ಮಲ್ಲಚ್ಚಿ ಭಯ ಮಲ್ಪಡ ನಿಕ್ಕ ಪಾತ್ಯಲ್ಲಕ ಯಾ ಮಲ್ಪೆ ನಿನ್ನ ರಾಶಿ ಭವಿಷ್ಯ ನಕ್ಷತ್ರ ಬಲ್ಲ ಎಲ್ಲುಂಡೆ ನಿಂಗೆ ಎಲ್ಲ ಬುಡ್ಜೆ ಮಾರಿ ಬಂದಿದೆ ನಡೆದಿಕ್ಕದು ಸೈತು ಹೋದ್ವೆ ಎಳ್ಳುಂಡೆಗ ಏರಿ ಅಂಕ ಪಾತ್ಯರೆಲ್ಲ ಬಾಯಿ ಬರ್ಬುಜಿ ಅಂಬಿನಿ ಅನ್ನ ಅವೇಗ ಗೊತ್ತಾಗಿ ಜಸ್ಟ್ ಮಿಸ್ ಆಯ್ನೆ ಅಣ್ಣ ಮುಖ ಅಲ್ಲಿ ಲಾಗಿ ಎಂಜಲ್ಲ ಸ್ಟೇಜ್ ವಿಷಯ ಯಾರು ಇಂಚ ರವಿ ಎಂ ಎಸ್ ವರ್ಕ್ ಆಗಿದೆ
ಭಾರಿ ಅಪರೂಪ ಆಗುತ್ತೆ ಏಜ್ ಅಂತ ಪ್ರಾಯ ಅದು ಮೂಜಿಗೆ ಪುಲ್ಲಿಂಗ ಎಂಚಿನ ಇಂಚಿನ ಪುಲ್ಲಿಂಗ ಪುಲ್ಲಿಂಗ ನಾಟಕ ಅರ್ಧದ್ದು ಓಪನಿ ನಾಟಕ ಬುರ್ದು ಅರ್ಧಡ್ ಓಪನಿಂಗ್ ಎಲ್ಲ ಬೇರೆ ನಾಟಕ ಎಡ್ಡುಂಡು ಅಂಚತ್ತು ಎಂಕ್ಲೆಗೆಲ್ಲ ಬೇಲೆ ಉಂಡು ಅಂಚು ಎಂಕೆಲ್ಲ ಸಾಲು ಹೀಗೆ ಎಂಕೆ ಎಕ್ಸಾಮ್ ಎಂಕ್ಲು ಡ್ರಾಮಾ ಮಾತ ಅರ್ಧ ತೂಯಿನಿ ಎಂಕ್ಲು ಅರ್ಧ ತೂದು ಪಿದಾಡ್ನಿ ಡ್ರಾಮಾ ಐತೆ ಸ್ಟಾರ್ಟ್ ಆದೊಂಜಿ ರಡ್ಡು ಮೂಜಿ 4ನೇ ಸೀನ್ ಒಂದು ಉಂಡಾತೆ ಅಂಚ ಎಂಕ್ಲೆಗ್ ಎಲ್ಲ ಒಂಚೂರು ವರ್ಕ್ಲ ಉಂಡು ಅಂಚ ಬೊಕ ಎಲ್ಲ ನೈಟ್ ಪೋಯರ್ಲ ಉಂಡು ಅಂಚ ಅದು ತೂಂಡ ಫುಲ್ಲು ತೂವಡು ಅಂಚೆತ್ತೆ ಅರ್ಧಂಬರ್ಧ ತೂಪುನ ಬರ್ಚಿ ಬೊಕ ಆಲ್ರೆಡಿ ನಾ ಡ್ರಾಮಾ ತೂತೆ ಅಲ್ಲ ಅಂಚ ಅಂಚ ಮಾತ ಕಲಾವಿದರ ಪಾತೆ ಹಿಡ್ದು ನನ್ನ ಎಂಕ್ಲ ಅಂಚ ಪಿದಾಡ್ನಿ ಅಂಚ ನೆಕ್ಸ್ಟ್ ನಿಕ್ಲೆಗ್ ಓಲಾನ ನಿಕ್ಲ ಊರುಡು ಕಾರ್ಯಕ್ರಮ ಮತ್ತು ಕಾರ್ಯಕ್ರಮಕ್ಕೆ ನಾಟಕ ಮಿನಿ ಬೋಡಿತ್ತಂಡ ನಮ್ಮ ಸುಂದರ ರೇಮಂದಾರ ಅಕ್ಲನ ಟೀಮನ್ನು ಕಾಂಟ್ಯಾಕ್ಟ್ ಮಲ್ಪಲೆ ಅಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ ಅಮ್ಮ ಕಲಾವಿದರು ಕುಡ್ಲ ಅಕ್ಲೆಡ ನನ್ನ ಕೆಲವೊಂದು ನಾಟಕ ಉಂಡು ಪರಕ್ಕೆ ಪೂವಕ್ಕೆ ಅಂಚನೆ 2-3 ನಾಟಕಗಳುಂಡು ಐಕ್ ಕಾಂಟ್ಯಾಕ್ಟ್ ಮಾಡ್ತದೆ ಪಾತಿಡ್ದು ಅಕ್ಲಿಗೆ ಅವಕಾಶ ಕೊಡ್ದು ಸಪೋರ್ಟ್ ಮಲ್ಪಲೆ ಅಂಚ ಎಂಕಲ್ ನಾನು ತೈಲಡಿಪಿದನು ಜಪ್ಪನು ಅಂಚ ದನುಲ್ಲೆ ಒಟ್ಟಿಗೆ ಅಬಿಯುಲ್ಲೆ ఒక పిరాడు DSLR దెంగుదు కొల్దే అంచా నన్న పిదాడ్ను అపగాండ ఈ లాగ్ను ఇడగ ఎండ్ మంత్ ఉందుల నెక్స్ట్ లాగ్ తిగ్గ అతనట టేక్ కేర్ బై బై See you guys. See you.